ಬ್ಯಾಡ್ ಸ್ಮೆಲ್ ಬಾರು ಆಂಡ ದಾದ ಅಲ್ಪಿನ ಹೊರ ಪೊತ್ತೊಡತ ಐಕೋಸ್ ಆಂಟಿ ಇತ್ತೆ ಇತ್ತೆ ಸೂಪಾರ್ದಿರತ್ತ ಐಕ್ ಮಾತೆರ್ಲ ಪಣ್ಣುವೇರು ಇತ್ತೆ ಹಳ್ಳಿದಕ್ಲ ಬೈದೇರು ಅಂಚ ಮಲ್ಪ ಕ್ಯಾಂಪ್ ಫೈರ್ ಮಲ್ಪುಂಡು ಒಂದು ಆಂಡ ಆಕ್ಚುಲಿ ದಾದ ಪಂಡ ಇನ್ನೊಂಜಿ ಟ್ರೆಂಡ್ ಅದ ಇಂಚ ಕ್ಯಾಂಪ್ ಫೈರ್ ಮಲ್ಪುಂಡು ಅಂಚ ನಮ ಒಂಜಿ ಕ್ಯಾಂಪ್ ಫೈರ್ ಮಲ್ಪುಂಡು ಒಂಜಿ ತೂ ಓಡಿ ಅಂಚ ಅಕ್ಷಿತನ ಲೈಟ್ ದಿಯೇರು ಅಂಚ ಕ್ಯಾಂಪ್ ಫೈರ್ ಇಂಚ ಪೊತ್ತ ಉಂಡು ಗೈಸ್ ಒಂಜೊಂಜೇ ಕಣಕ್ಕು ಪಾಡ್ನ ಇತ್ತೆ ಇತ್ತೆ ಕರೆಕ್ಟ್ ಅದು ಪೊತ್ತ ಉಂಡು ಅಂಡ ಶೇಪ್ ಮಾತ್ರ ಇಜ್ಜಿ ಐಕ್ ಒಂಚೂರು ದಾದ ಮನ್ಪಿನಿ ದಾಲ ಮಲ್ಪೆರೆ ಆಪುಜಿ ಅತ್ತ ನಮಕ್ ತಿಕ್ಕಿನ ಕಣಕ್ಲ ಇಂಚಿನವೇ ಒಂಜಿ ಡ್ಯಾನ್ಸ್ ಉಂಡು ಬಾ ಬಂದರು ಸಾಂಗ್ the dance ಚಿಕ್ಕ ಫುಲ್ ರಾಕಿಂಗ್ ಒಂಜಿ ಫುಡ್ಡಿಂಗ್ ಮಲ್ಪುಂಡು ಬೀಚ್ ಒಂಜಿ ಫುಡ್ ಮಲ್ಪುಂಡು ಒಂಜಿ ಮಜಾನೇ ಬೇತಾತ ಫ್ರೆಂಡ್ಸ್ ದಾದ ಗೊತ್ತುಂಡ ನಮ್ಮ ಒಂಜಿ ಬೀಚ್ ಕ್ಯಾಂಪ್ ಫೈರ್ ಮಲ್ಪೆರೆ ಒಂಜಿ ಕಣಕ್ ಮಾತ ದತ್ತೊಂದು ಪೋಂದುಲ್ಲ ಎಣ್ಣ ಹೈಟ್ಲ ಒಂಜಿ ಉಂಡು ಮಲ್ಲ ಕಣಕ್ ಇತ್ತೆ ದತ್ತೊಂದು ಪೋಪಿನಿ ಬೀಚ್ ಒಂಜಿ ಪಾರ್ಟಿ ಮಲ್ಪುಗ ಒಂದು ಫ್ಯಾಮಿಲಿ ಪಾರ್ಟಿ ಮಲ್ಲ ದಾಲ ಇಜ್ಜಿ ಆಂಡ್ಲ ಒಂಜಿ ಎಲ್ಲೆಡ್ ಒಂಜಿ ಪಾರ್ಟಿ ಇತ್ತೆ ನಾವು ಪೋಯಿ ಆಡೆಗ್ ಬೀಚ್ ಸೈಡ್ಗೆ ಅಕ್ಷಿತ್ ಅಣ್ಣನ ಕೈಟ್ ಮಸ್ತ್ ಉಂಡು ಮಡಲ್ ಮಾತ ಉಂಡು ಆಮೇಲೆ ಆಡೆಗೆ ಪೋಯಿ. ಓ ಶ್ರೀನಿತ್ ಶ್ರೀನಿತ್ ನಾ ಮೋನ ತೋಜ್ಜಿ. ನಾನು ಕಾಲೇಜ್ ಹಿಡ್ದು ಬರ್ತೀನಿ ಇನ್ನು ಗಂಟೆ ತುಲೆ. ಗಂಟೆ ತಾಂಡು. ಹೊರಂಬ ಇವ. ಹೊರಂಬ ಇವ ಅಣ್ಣ ಮಲ್ಲೇಜಿ ನಮ್ಮ ಇತ್ತೆ ಆಡೆಗೆ ಪೋಯಿ. ನಾನು ಬೀಚ್ ಸೈಡ್ ಮಾತೆಲ್ಲ ಉಳ್ಳೇರು ಇತ್ತೆ ಆಡೆಗೆ ಪೋಯ್ ಆತ ದಾದ ಮಲ್ಪುಂಡು ಗೊತ್ತಿಜ್ಜಿ ಮೇಕುಲು. ಓ ಹಾಯ್ ಬನ್ಲೆ ಹಾಯ್ ಬನ್ಲೆ. ಓ ಕ್ಯಾಂಪ್ ಫೈರ್ಗೆ ರೆಡಿ ಆಂಡು. ಓ ಅಕ್ಷಿತ್ ಅಣ್ಣ ರೆಡಿ ಮಾಡ್ತಂದು ಒಳ್ಳೆ ನನ್ನ ಇತ್ತೆ ಕಟ್ ಮಲ್ಪೆರೆ ಮಸ್ತ್ ಹೊರ್ತುಂಡು ನೋಡ. എനിക്ക് എനിക്ക് ಅವನ ಸ್ಪೀಚ್ ಉಂಡು ಅವನು ಅಂಚ ಮಾಡ್ತಾನೆ ಇಂಚ ಮಾಡ್ತಾನೆ. ಹಾಂ ಕೊಡಬೇಕು ಎನ್ನ ಮಿರಿಕಾಣ ಕರ್ತು. ಅವು ತೋಜುಂಡು ದಾಲ ಆಪುಜಿ ಇನ್ಯಾವ ಇತ್ತೆ ಮಾತ ರಾಸಿ ದಿವೊಂದುಲ್ಲೇರು ಒತ್ತು ಅಂತೂ ಓಡಿತ್ತೆ ನಮ್ಮ ಐನೇ ವೆಯ್ಟ್ ಮಾಡ್ಕೊಂಡು ಅಟ್ಟಿ ಮಲ್ಲ ಉಂಡು ಅಟ್ಟಿ ಮಲ್ಲ ಉಂಡು ಗೊತ್ತುಂಡ ದಾದಾಂಡು ಕ್ರಿಸ್ಮಸ್ the ಗಮ್ಮತ್ತು ಅಂಚಲ ಅತ್ತ ಆತ ಒಂದು ಬ್ಯಾಡ್ ಸ್ಮೆಲ್ ಬಾರು ಆಂಡ ದಾದ ಅಲ್ಪಿನ ಹೊರ ಪೊತ್ತೊಡತ ಐಕೋಸ್ಕರ ಇಂಚ ದಿವಡ್ ಆಪುಂಡು ಇಜ್ಜಿಂಡ ಪ್ಲಾಸ್ಟಿಕ್ ಇಂಜೂರಿಯಸ್ ಹೆಲ್ತ್ ಅಂಚ ಪಣೋಲಿ ಅತ್ತ ಮಾತೆಲ್ಲ ಪನ್ಪೇರು. ಎನ್ನ ಆಂಟಿ ಇತ್ತೆ ಇತ್ತೆ ಸೂಪಾರ್ದಿರತ್ತ ಐಕ್ ಮಾತೆರ್ಲ ಪಣ್ಣುವೇರು ಇತ್ತೆ ಹಳ್ಳಿದಕ್ಲ ಬೈದೇರು ಅಂಚ ಮಲ್ಪ ಕ್ಯಾಂಪ್ ಫೈರ್ ಮಲ್ಪುಂಡು ಒಂದು ಆಂಡ ಆಕ್ಚುಲಿ ದಾದ ಪಂಡ ಇನ್ನೊಂಜಿ ಟ್ರೆಂಡ್ ಅದ ಇಂಚ ಕ್ಯಾಂಪ್ ಫೈರ್ ಮಲ್ಪುಂಡು ಅಂಚ ನಮ ಒಂಜಿ ಕ್ಯಾಂಪ್ ಫೈರ್ ಮಲ್ಪುಂಡು ಮಾತೆಲ್ಲ ಸುತ್ತಲ ಕೊಡುವಂತೇರು ಚಳಿ ಮಸ್ತ್ ಉಂಟಿಯ ಮುಲ್ಪ ದಾಯೆ ಪನ್ನಗ ಬೀಚ್ ಸೈಡ್ ಅತ್ತ ಈ ಸೈಡ್ ದಾಲ ತೋಜ್ಜಿ ಈ ಸೈಡ್ ಬೀಚ್ ಸೈಡ್ ಅತ್ತ ಅಂಚ ಮಸ್ತ್ ಚಳಿ ಉಂಡು ಆಂಡ ಈ ಚಳಿಕ್ ಇಂಚಿನ ಒಂಜಿ ಕ್ಯಾಂಪ್ ಫೈರ್ ಇತ್ತುಂಡ ಫುಲ್ ಕವರ್ ಆಪುಂಡು ಸುತ್ತಲ ಜನ ಒಳ್ಳೇರು ಯಾನೊಂಚೂರು ದೂರ ಉಂತೊಂದೆ ಅಣ್ಣ ಒಂಜಿ ನಮ್ಮೊಂಜಿ ಲೈಟ್ ಉಂಡು ಆ ಲೈಟ್ ಒಂಜಿ ಇದೀಕ ಅವು ಚಾರ್ಜ್ ಇತ್ತೇರು ಆ ಲೈಟ್ ತಿಕ್ಕಿ ಬೊಕ್ಕ ಎಂಚ ಆಪುಂಡು ಮುಲ್ಪದ ಇಂದು ಸೀನ್ ಅವು ಒಂಜಿ ತೂವೊಡೆ ಅತೆ ಅಂಚ ಅಕ್ಷಿತನ ಲೈಟ್ ದಿಯೇರು ಲೈಟ್ ಮುಲ್ಪ ಒಂಜಿ ಇಂದು ಉಂಡತ್ತೆ ಮೂಲ ಒಂಜಿ ಆಣಿ ತೂಯ ಅಣ್ಣ ಕಡೆ ಆಣಿ ಉಂಡ ಆ ಆಣಿ ಉಂಟು ಎಂಚ ಉಂಡು ಐಸ್ ಬಸ್ ಫ್ರೆಂಡ್ಸ್ ದಾದ ಗೊತ್ತುಂಡು ಯಾನ್ ನಿಕಲ್ದ ಪನ್ಪಿನ ದಾದ ಪಂಡ ನಿಕ್ಲು ಈತ್ನಟ ಕೋಸ್ಟಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಮಲ್ತಿಜಿಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ನಿಕ್ಲ್ನ ಫ್ರೆಂಡ್ಸ್ಗ್ಲ ಶೇರ್ ಮಲ್ಪುಲೆ ವಿಡಿಯೋ ಕಂಪ್ಲೀಟ್ ಮಲ್ಪುಗ ಬಲೆ ಬಲೆ. ಓ. ನಮ್ಮ ಫ್ಯಾಮಿಲಿ ದಕ್ಲು ಮಾತ್ರ ಪೊಳ್ಳೇರು ಮಾತೆರ್ಲತ್ತು ಕೆಲವರು ಮಾತ್ರ. ಇತ್ತೆ ಕ್ಯಾಂಪ್ ಫೈರ್ ಎಂಚ ಆಂಡ್, ಫುಲ್ ಜಿಗ್ಗ ಆತುಂಡು. ನಮ್ಮ ಒಂಜಿ ಕ್ಯಾಂಪ್ ಫೈರ್ದ ಲೈಟ್ ಇತ್ತೆ. ಲೈಟ್ ಆ ಬೊಲ್ಪುಗೆ ಎಲ್ಲಿ ಆಪುಂಡು ಆಂಡ್ಲ ಎಡ್ಡೆ ಪವರ್ ಉಂಡು ಲೈಟ್ಗೆ. ಕ್ಯಾಮರಾ ತೋಜಿ ಎಂಚ ಉಂಡು ಪವರ್ ಅತ್ತೆ. ಈ ಚಳಿಕ್ ಇಂಚ ಒಂಜಿ ಕುಲ್ನ ಮಜನೇ ಬೇತೆ, ಮಜ ಬೇತೆ ಪಂಡ ನಮ್ಮ ವೆಯ್ಟ್ ಮಲ್ಪುಂಡು ಇಂಚಿನ ಒಂಜಿ ಡೇಗ್. ವಾವ್, ಸೂಪರ್ ಅತ್ತೆ. ನನ್ನ ಒಂಜಿ ಜೆ ಬಿ ಎಲ್ ಬರ್ರೆ ಬಾಕಿ ಉಂಡು. ಜೆ ಬಿ ಎಲ್ ಪೋತೇರು. ನಾನು ಇತ್ತೆ ತಿಕ್ಕೋಡಾತೆ. ತಿಕ್ಕಿ ಬೊಕ್ಕ ಮುಲ್ಪ ಫುಲ್ ಪಾರ್ಟಿ ಮಲ್ಪುಂಡು. ಆ ಪಾರ್ಟಿ ನಿಕ್ಕುಲ್ಲ ತೂವೋಡು. ಲಾಸ್ಟ್ ಮುಟ್ಟ ವೆಯ್ಟ್ ಮಲ್ಪಲೆ. ಅವ ಎಂಚ ಇಪ್ಪುಂಡು ಒಂದು ಎಂಚ ಒಂಜಿ ಟ್ರ್ಯಾಕ್ ಮಲ್ತ, ಒಂಜಿ ಟ್ರ್ಯಾಕ್ ಮಲ್ತದ. ಸೂಪರ್ ದಾನ ನನ್ನ. ದಾದ ಉಂಡು ಅತ್ತೆ? ನಿಕಲ್ನ ಕಾಲೇಜ್ ದಾದ ಅವು ಪಣ್ಣ. ಹಾಂ. ನವಿದಾದ ಫಸ್ಟ್. ಫಸ್ಟ್ ಕಾಲೇಜ್ ಪುದರ್ ಆಂಡ್ಲ ಪಣ್ಣ. Saint Agnes college, Mangalore, autonomous Mangalore. ಹಾಂ. ಅಲ್ಪ ನಾವಿದಾದ ಫಸ್ಟ್. ಬೊಕ್ಕ? ದಾದ ಪಂಡ ನಮ್ಮ ಮೇನ್ ಉದ್ದೇಶ ದಾದ ಪಂಡ ಪಾಪದಕ್ಲೆಗ್ ಏರುಳ್ಳೆರ, ಪಾಪದಕ್ಲೆಗ್ ಏರುಳ್ಳೆರ ಅಕ್ಲೆಗ್ ಇಲ್ಲಿ ಕಟ್ಟದು ಕೊರ್ಪುನ. ಅಂಚ ಆ ಉದ್ದೇಶ ಇದು ಅದು ಒಂದು ಪ್ರೋಗ್ರಾಮ್ ದೀತೀನಿ. ಬೊಕ್ಕ? ಅವಾಗ ಕಾಲೇಜ್ ನಾ ಎಂಗ್ಲಿಕ್ ನಲ್ತ. ಡಿಂಗ ಅಂಡದ. ನಿಂಗದಲ್ಲ, 300 ರೂಪಾಯಿ ಪೆಟ್ರೋಲ್. ಕಣ್ಣು ಅಂಚ ತೋತುಂಡು ಮಾತ್ರ. ನಲ್ತಿನ ಪೆಟ್ಟು. ನಲ್ತಿನ ಬೆಟ್ಟಿಗ ಅಣ್ಣ ಕಣ್ಣು ಕೆಂಪು ಕೆಂಪು ಆತುಂಡು, ಯಾವ್ದಾವನೆ? ಅವು ಧೂಳಿಯ ಎದುರು ಒಂದು ದಾದಾ. ನೇರಾಬುಜಿ ಮೆಲ್ಲದಕ್ಕ. ಅಬ್ಬೋ. ಎದುರು ಮೀನ್ದ ಲಾರಿ. ನಮ್ಮ ಅವಿ ಅಣ್ಣ ನೆಕ್ಸ್ಟ್ ಮದಿಮಾಯೆ ಆಜನನೆ. ಆರ್ನ ಒಂಜಿ ಬ್ಲಾಗ್ ಮಲ್ಪೆರ ಉಂಡು. ನೆಕ್ಸ್ಟ್ ಮದಿಮೆಗೆ ಆರ್ನ ನೆಕ್ಸ್ಟ್ ಇಯರ್, ನೆಕ್ಸ್ಟ್ ಇಯರ್ ಅತ್ತು, ನೆಕ್ಸ್ಟ್ ಇಯರ್ ಸ್ಟಾರ್ಟ್ ಉಂಡು ಅದನ್ನ ಅಣ್ಣ. ಆರ್ನಣ್ಣ ಮದಿಮೆ ಇಪ್ಪುಂಡು. ಫುಲ್ ಗಮ್ಮತ್ತು ಮಲ್ಪುಗ ಆರ್ನ ಮದಿಮೆಗ್. ನಿಕ್ಲೆಗ್ ಒಂಜಿ ಬ್ಲಾಗ್ಲ ತಿಕ್ಕುಂಡು. ಅಂಚ ಕ್ಯಾಂಪ್ ಫೈರ್ ಇಂಚ ಪೊತ್ತ ಉಂಡು ಗೈಸ್. ಒಂಜೊಂಜೇ ಕಣಕ್ಕು ಬಾಡ್ನ ಇತ್ತೆ ಇತ್ತೆ ಕರೆಕ್ಟ್ ಅದು ಪೊತ್ತ ಉಂಡು. ಅಂಡ ಶೇಪ್ ಮಾತ್ರ ಇಜ್ಜಿ. ಐಕ್ ಒಂಚೂರು ದಾದ ಮನ್ಪಿನಿ, ದಾಲ ಮಲ್ಪೆರೆ ಆಪುಜಿ ಅತ್ತ. ನಮಕ್ ತಿಕ್ಕಿನ ಕಣಕ್ಕೆಲ್ಲ ಇಂಚಿನವೇ. ಬೊಕ ಸೈಡ್ ತೂಲೆ, ಸೈಡ್ ಇಂಚಿನ ಥರ್ಮಕೋಲ್ ಮಾತ ದೀತ. ಒಂಜಿ ಅವು ಒಂಜಿ ಮಾಡೆಲ್ ಅದು. ಐನ್ ಲಾಸ್ಟಿಗೆ ಇಂಚನೆ ಪಾಡುಂಡಿ ಕ್ಯಾಂಪ್ ಫೈರ್ಗ್. ಬೊಕ ದಾಳ ತಿಕ್ಕಿಜಿಂಡ ಅಂಚನೆ ಪಾಡುನದು. ಈತೆ ಇಪ್ಪುಂಡು ನನ್ನ ಮಡಲ್. ಈ ಮಡಲ್ಡೆ ನನ್ನ ಫುಡ್ ಮಲ್ಪೆರೆ ಉಂಡು. ಈ ಫುಡ್ ಮಲ್ಪೆರ್ಲ ಇಂದೇ ಕಣಕ್ ಇಪ್ಪುಂಡು. ತೂಕ ಏತು ಬರ್ತುಂತುನು ಬಂದು. ನಮ್ಮ ಲೈಟ್ ಅಂಚನೆ ಉಂಡು. ಅವು ಇತ್ತೆ ಬೊತ್ತಾಯಿಜಿ ದಾಯೆ ಈ ಕ್ಯಾಂಪ್ ಮುಗಿನಿಡ್ದು ಬೊಕ್ಕ, ಕ್ಯಾಂಪ್ ಫೈರ್ ಮುಗಿನಿಡ್ದು ಬೊಕ್ಕ ಇಂದು ಬೊತ್ತಾಯರ ಬೋಡದು. ವಾ, ಎಂಚಿನ ಫೈರ್ ಮಾರೆ ಕ್ಯಾಂಪ್ ಫೈರ್. ಲುಂಗಿ ಡ್ಯಾನ್ಸಿಗೆ ಡ್ಯಾನ್ಸ್, ಮಾಮುಣ್ಣ ಡ್ಯಾನ್ಸ್. ಈ ಜನ ಮೂಲೆ ಉಂತೊಂದಿರು. ಆರು ಸಾಂಗ್ ದೀತೀನಿ ಮಾತ್ರ. ಕಾಪಿರೈಟ್ ಬರುವ, ಕಾಪಿರೈಟ್ಗೆ ಸಾಂಗ್ ಇಡಬಿಟ್ಟ. ಬಂದರು. ಮತ್ತೆ ಸ್ಟಾರ್ಟಿಂಗ್. ವಲ್ಲೆಜ್ ವಲ್ಲೆಜ್ ಪ್ಲೇ ಆಡು. ಅವೇನ? ಒಳ್ಳೆರು. ಸ್ಟಾರ್ಟಿಂಗ್. ಆರಲ್ವ ಬಾಕಿಯರು. ಬಲೆ ಬಲೆ ಬಲೆ, ಬಂದರು ಬಂದರು, ಬಾವ ಬಂದರು. ನಮ್ಮ ಒಂಜಿ ಆಡಿಯನ್ಸ್ ಕಾಯಿ ಬಂಡ್ಲೆ ನಮ್ಮ ಬಾವೇರು. ಕ್ಯಾಂಪ್ ಫೈರ್ ಇತ್ತೆಲ್ಲ ಉಂಡು, ಉಂಡು ಕ್ಯಾಂಪ್ ಫೈರ್ಗೆ. ಹಾ ಉಜರು ಬಾ ಬಂದರು. ಹಾ ನಳಿಪ್ಲತ್ತಾ. ಹಾ ವಿಡಿಯೋ. ಚಿಕ್ಕ ಫುಲ್ ರಾಕಿಂಗ್. ಅಪ್ಪಿನ ಅಲಿಪಿಯ. ಅಪ್ಪಿ ನಲಿಪತ್ತ. ಅಬ್ಬೋ. ಅಪ್ಪಿ ಅಪ್ಪಿ ನಲಿಪ್ಪು ಮಾರ. ಮೋಕರ್ ಲೆಪ್ಪುಲತ್ತ ಈ ಲತ್ನ ಬರುವೇರು. ಅಲ್ಲಿಗೆ ನಾಚಿಕೆ ಆಪುಂಡಿಗೆ ಬಲ್ತಂದು ಪೋಯಲು. ಅಬ್ಬೋ, ಒಂಜಿ ಫುಡ್ಡಿಂಗ್ ಮಲ್ಪುಂಡು, ಬೀಚ್ ಒಂಜಿ ಫುಡ್ ಮಲ್ಪುಂಡು, ಒಂಜಿ ಮಜಾನೇ ಬೇತಾತ. ಐವರಿಯ ಮೂಲೆಡ್ ಉಂತೊಂದು ಹೇಗೆ ಬೋಡ್ಚ ಅಂದು. ಚಿಕ್ಕಪ್ಪ, ಎಂತ ಉಂಟು? ಟೇಸ್ಟ್ ಸೂಪರ್ ಆತೆ. ಹಾ, ಆಲೊಂಜಿ ದೂರ ಉಳ್ಳಾಲು. ಓ ಅಪ್ಪಿ, ಆಳು ಬಲ್ತಾಳು. ಎಂಕ್ ನಲ್ಲ ದಿಕ್ಕೀಜಿ. ಯಾನೊಂಚೂರು ವೆಯ್ಟ್ ಮಲ್ಪುಂಡು. ಅಜ್ಜ, ಹಾಯ್. ಆರ್ನ ಕೈಟ್ ಒಂಜಿ ಪೊರೋಟ ಉಂಡು. ಬೋರ್ಡ್ ಅಂಟ್ಲೆಕ್ ಅದಕ್ಕೆ ಏನೊಂದು ಉಳ್ಳೇರು ನನಗೆ. ಇಂಕೊಂಜಿ ಪರೋಟ, ಪರೋಟ, ಪರೋಟ. ಅಂಚ ಒಂಜಿ ಯಾನೊಂಜಿ ಖಾಲಿ ಅನ್ಪೆ. ಅವ ಆಯ್ ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಲ್ಪುಗ. ಎಂತ ಉಂಡು? ಸೂಪರ್ ಆತೆ. ಹಾ, ಮಿಮಿಕಾನ್. ಓಕೆ, ಯಾನೊಂಜಿ ಖಾಲಿ ಅಲ್ಪೆ. ಕ್ಯಾಂಪ್ ಫೈರ್ಗೆ ನೀರು ವಾಡ್ನ, ಲಾಸ್ಟಿಗೆ ನೀರು ವಾಡಿಯಾ. ಯಾನು ವೀಡಿಯೋ ಪೂಜಿ. ಒಂಜಿ ನೀರು ವಾಡ್ರ, ಒಂಜಿ ನೀರು ವಾಡ್ರಲ್ಲ. ಇರ್ಲ ಬರ್ಪುಜಿ ಇರೋದ್ರು. ಬಾ, ನಮ್ಮ ಬಾವೇರು ಬಂದರು, ಬಂದರು, ಬಾಬು ಬಂದರು. ಬೊಬ್ಬೆ ಬಾಡ್ನ ಮೋಲೆ ಮದಿಮಾಲು. ಓಕೆ ಬಾ. ಓಕೆ ಫ್ರೆಂಡ್ಸ್, ಯಾನ್ ಲಾಸ್ಟ್ ಒನ್ ಪಿಂದ ಬಂಡ. ನಿಕ್ಲು ಇತ್ನಟ ಕೋಸ್ಟಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಮಲ್ತಿಜಿನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ನಿಕ್ಲ್ನ ಫ್ರೆಂಡ್ಸ್ಗಳ ಶೇರ್ ಮಲ್ಪಲೆ. ಓಕೆ, ನೆಕ್ಸ್ಟ್ ಬೊಕ್ಕೊಂಜಿ ವೀಡಿಯೋ ಮೀಟ್ ಆಕ. ಆತ್ನೆಟ್ಟ thank you for watching, bye bye.